ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಮಸಾಲ ಬ್ರೆಡ್ ಆಮ್ಲೆಟ್ ಅವೆ ಇಂಚ ಮನ್ಪುನಿ ಪಂದು ತೂಕನಿ ಬಲಿ ಇತ್ತೆ ಐಕ್ ಬೋಡಾಯಿನ ಸಾಮಾನುಲೇನು ತೂಕ ಕಾಯಿ ಮುಂಚಿ ರೆಡ್, ನೀರುಳ್ಳಿ ರೆಡ್, ಕೊತ್ತಂಬರಿ ಸೊಪ್ಪು ಸಣ್ಣ 3 ದಿನ, ಮುಂಚಿದ ಪೊಡಿ ಅರ್ಧ ಚಮಚ, ಮಂಜಲ್ದ ಪೊಡಿ 1/4 ಚಮಚ, ಗರಂ ಮಸಾಲ ಪೊಡಿ 1 ಚಮಚ. ಇತ್ತೆ ಯಾನ್ ಮೂಲು ಎಣ್ಣೆನು ಪಾಡೊಂದುಲ್ಲೆ. ಎಣ್ಣೆನು ಸೈಟ್ ಸ್ಪ್ರೆಡ್ ಮಂತೊನ್ಗ ಎಣ್ಣೆ ಬೆಚ್ಚಾಯಿನ ಬಕ್ಕ ಈಗ ಕಾಯಿ ಮುಂಚಿನ ಪಾಡೋನೋಡು. ಇತ್ತೆ ನೀರುಳ್ಳಿನ ಪಾಡೊಂದುಲ್ಲೆ. ನೆನ್ ಮಾತ ಸಣ್ಣ 3 ಬಕ್ಕ ಪಾಡೋನೋಡು. ಇತ್ತವೇನು ಫ್ರೈ ಮಂತೊಂದುಲ್ಲೆ. ಒಂತೆ ಪೋರ್ತವೇನು ಫ್ರೈ ಮಂತೊಂಡಾಂಡು. ಆಜಿ ತೆತ್ತಿಗೆ ರೆಡ್ ನೀರುಳ್ಳಿನ ಪಾಡೊಂದೆ. ಮೂಜಿ ತೆತ್ತಿಯಾಂಡ 1 ನೀರುಳ್ಳಿನ ಪಾಡೊನ್ಲೆ. ಇತ್ತ ಉಪ್ಪುನು ಪಾಡೋನುಗ ಉಪ್ಪು ರುಚಿಗೆ ಏತು ಬೋಡು ಪಂದು ತೂದು ಪಾಡೊನ್ಲೆ. ಅಂಚನೆ ಮುಂಚಿದ ಪೊಡಿ, ಮಂಜಲ್ದ ಪೊಡಿ, ಗರಂ ಮಸಾಲ ಪೊಡಿ ನೆನ್ ಮಾತ ಸರಿಟ್ಟು ಫ್ರೈ ಮಂತೊನೋಡು. ಮುಂಚಿದ ಪೊಡಿ ನಿಕ್ಲೆ ಕಾರಾಗೆ ಏತು ಬೋಡು ಪಂದು ತೂದು ಪಾಡೊನ್ಲೆ. ನಮ್ಮ ಕಾಯಿ ಮುಂಚಿಲ್ನ ಪಾರ್ದುಪ್ಪ ಐಕ ಮುಂಚಿದ ಪೊಡಿ ಖಾರ ನಿಕ್ಲೆಗೆ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು. ಇತ್ತ ಕೊತ್ತಂಬರಿ ಸೊಪ್ಪುನು ಪಾಡೊಂದುಲ್ಲೆ. ಕೊತ್ತಂಬರಿ ಸೊಪ್ಪು ಲಂಚನೆ ನಿಕ್ಲೆಗೆ ಏತು ಬೋಡು ಪಂದು ತೂದು ಪಾಡೊನ್ಲೆ. ಕೊತ್ತಂಬರಿ ಸೊಪ್ಪು ಬ್ಯಾಡ್ ನೇಟವೇನು ಫ್ರೈ ಮಂತೊಂದೆಪ್ಪೊಡು. ಇತ್ತೆ ಮಸಾಲೆ ರೆಡಿ ಆತುಂಡು. ನನ್ನ ಗ್ಯಾಸನ್ನು ಆಫ್ ಮನ್ಪುಗ. ಇತ್ತೆ ಯಾನ್ ಮೂಲು ತೆತ್ತಿನ ಪುಡತದು ಪಾಡೊಂದುಲ್ಲೆ. ಆಜಿ ತೆತ್ತಿನ ಯಾನು ದೆತೊಂದೆ. ನಿಕಲಿ ಏತು ತೆತ್ತಿನ ದೆತೊನು ಅರ್ತುಲ್ಲೆ ಐಕ್ ತಕ್ಕ ಮಸಾಲೆನ ಮಾತ ಪಾಡೊಂಡಾಂಡು. ನಮ್ಮ ಮಸಾಲೆಗೂ ಉಪ್ಪುನು ಪಾಡೊಂದ. ಇತ್ತ ಒಂತೆ ಉಪ್ಪುನು ತೆತ್ತಿಗ್ಲ ಪಾಡೋನೋಡು. ಐಕ ಉಪ್ಪು ಪಾಡ್ನಾಗ ಜಾಗ್ರತೆಡು ಪಾಡೊಂಡಾಂಡು. ಈ ಮಸಾಲ ಬ್ರೆಡ್ ಆಮ್ಲೆಟನ್ನು ನಿಕ್ಲೋರ ಟ್ರೈ ಮಂತ್ ತೂಲೆ ನಿಕ್ಲೇಗ್ಲ ಇಷ್ಟ ಆಪುಂಡು ಪಂದು ಯಾನೆನ್ನದೆ. ಇತ್ತೆ ತೆತ್ತಿನ ಮಾತ ಪುಡತ ಪಾಡ್ದಾಂಡು ಉಪ್ಪುನು ಪಾಡೊಂದುಲ್ಲೆ. ಉಪ್ಪು ಪಾಡ್ದೈನಕ ಸರಿಟ್ ಬೀಟ್ ಮಂತೊಂಡಾಂಡು. ಉಪ್ಪು ರುಚಿಗೆ ತಕ್ಕ ಪಾಡೊಂಡಾಂಡು. ಎಕಡೆ ನಮ್ಮ ಮಸಾಲೆಗ್ಲ ಉಪ್ಪುನು ಪಾಡೊಂದ. ಇತ್ತಂದೇಕು ಒಂಚೂರು ಪಾಡೊಂಡಾಂಡು. ಇತ್ತ ಮಸಾಲೆನು ತೆತ್ತಿಗೆ ಪಾಡೊಂದುಲ್ಲೆ. ಮಸಾಲೆನು ತೆತ್ತಿಗೆ ಪಾಡ್ನಾಕ ಸರಿಟವೇನು ಬೀಟ್ ಮಂತೊನೋಡು. ಮಸಾಲೆ ತೆತ್ತಿದೊಟ್ಟಿಗೆ ಮಿಕ್ಸ್ ಆಯ್ನೇಟ ಮಸಾಲೆನ ತೆತ್ತಿನ ಬೀಟ್ ಮಂತೊಂದುಪ್ಪೊಡು. ಇತ್ತೆ ತುಲ್ಲೆ ಮಸಾಲೆ ಸೆಟ್ಟ ಒಂದು ಬೈದುಂಡು. ಇತ್ತೆ ಬೀಟ್ ಮಂತಿನಯ್ಯಾವು ನನ್ನ ಒಂಜಿ ಕಾವಲಿನ ದೀಂಡಾಂಡು. ಕಾವಲಿ ಬೆಚ್ಚಾಯಿನ ಬಕ್ಕ ಐಕ್ ಬ್ರೆಡ್ನು ಪಾಡೊಂದುಲ್ಲೆ. ಬ್ರೆಡ್ನು ಒಂತೆ ಪೊರ್ತು ಫ್ರೈ ಮಂತೊನೋಡು. ಯಾನ್ ಮೂಲು ಫ್ರೈ ಮನ್ಪುನಾಗ ಎಣ್ಣೆ ದಾಲ ಪಾಡೊಂದಿಜಿ ಅಂಚನೆ ಬ್ರೆಡ್ನು ಫ್ರೈ ಮಂತೊಂದುಲ್ಲೆ. ಬ್ರೆಡ್ ಮಸ್ತ್ ಮೆತ್ತನೆಪ್ಪುಂಡತೆ ಐಕ್ ಒಂತೆ ಅವು ಫ್ರೈ ಮಂತೊಂಡು ಪಾಡ್ನ ಎಡ್ಡೆ ಆಪುಂಡು. ಯಾನ್ ಮೂಲು 4 ತುಂಡು ಬ್ರೆಡ್ನು ದೆತೊಂದೆ. ಇತ್ತೆ ತುಲೆ ಬ್ರೆಡ್ ಕಾಯ್ದುಂಡು ಅವೆಂದೇತದು ಪ್ಲೇಟ್ಗೆ ಪಾಡೊಂದುಲ್ಲೆ. ಬ್ರೆಡ್ನು ಮಸ್ತ್ ಕಂಚೌನದಲ ಬುರ್ಚಿ ಈತೆ ಕಾಯ್ತೊಂಡಾಂಡು. ನನ್ನ ಈ ಕಾವಲಿಗೆ ನಮ್ಮ ಆಮ್ಲೆಟನ್ನು ಮೈಪೋಡು. ಆಮ್ಲೆಟನ್ನು ಮೈಪುನೆಡ್ದುಂಬು 1 ಚಮಚದಾತು ಎಣ್ಣೆನು ಪಾಡೊಂದುಲ್ಲೆ. ಯಾನ್ ಮೂಲು ಕರ್ಬದ ಕಾವಲಿನ ದೆತೊಂದೆ. ಐಕ ಬೋಡಾದು ನೀರುಳ್ಳಿನ ಕಟ್ ಮಂತದ ಐಟ್ ಎಣ್ಣೆನು ಪೂಜೊಂದುಲ್ಲೆ. ಇತ್ತ ಕಲತ್ ದೀತಿನ ತೆತ್ತಿನ ಕಾವಲಿಗೆ ಪಾಡೊಂದುಲ್ಲೆ. ಐತ ಮಿತ್ತು ಬ್ರೆಡ್ದ ತುಂಡುನು ದೀವೊನೋಡು. ಇತ್ತ ಪಿರೋರ ತೆತ್ತಿನ ಐತ ಮಿತ್ತಗೆ ಪಾಡೋನೋಡು. ಇಂಚನೆ ತುಲೆ ತೋಷ್ಪದು ಕೊರೊಂದುಲ್ಲೆ. ನನ್ನ ಎತ್ತೆಂದೇನು ಕಾಯರೆ ಬುಡ್ಕ ಇಂಚನೆ ತೆತ್ತಿನ ಮಿತ್ತಗಲ ಪಾಡೊಂಡಾಂಡು. ಇತ್ತೆ ಒಂಜಿ ಸೈಡ್ ತೆತ್ತಿ ಕಾಯ್ದುಂಡು ಅವೇನು ಮಗತದು ಪಾಡೊಂದುಲ್ಲೆ. ಪಿರೊಂಜಿ ಸೈಡ್ಲ ಕಾಯರೆ ಬುಡ್ಕ ಪಿರೊಂಜಿ ಸೈಡ್ ಕಾಯಿನೆ ಅವೇನು ದೆತ್ತುಂಡಾಂಡು. ಗ್ಯಾಸನ್ನು ಹೈ ಫ್ಲೇಮ್ ಉಡ್ದಿದ್ದು ಕಾಯ್ಪುನ ಬುರ್ಚಿ ಗ್ಯಾಸ್ ಮೀಡಿಯಂ ಫ್ಲೇಮ್ ಉಡಿತ್ತುಂಡಾಂಡು. ಇತ್ತೆ ಬ್ರೆಡ್ ಆಮ್ಲೆಟ್ ಕಾಯ್ದುಂಡು ಅವೆಂದೇತದು ಪ್ಲೇಟ್ಗೆ ಪಾಡೋನುಗ. ಇತ್ತೆ ಪಿರೊಂಜಿ ಬ್ರೆಡ್ ಆಮ್ಲೆಟನ್ನು ಮಂತದ್ದು ತೋಜ್ಪ ಒಂದುಲ್ಲೆ. ನಿಕ್ಲೆಗೆ ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪ್ಪುಚ್ಚಿ. ಇತ್ತ ತುಲೆ ಪಿರೊಂಜೆನು ಯಾನು ಮೈತು ತೋಷ್ಪ ಒಂದುಲ್ಲೆ. ಇಂಚನೆ ಮೈತೊಂಡಾಂಡು ಕಾಯಿನ ಬಕ್ಕ ತಿರ್ಗದು ಪಾಡೊಂಡಾಂಡು. ಈ ಬ್ರೆಡ್ ಆಮ್ಲೆಟ್ ಮಸ್ತ್ ಎಡ್ಡೆ ಆಪುಂಡು ತಿನ್ನಾಗ. ಆಜಿ ತೆತ್ತಿಡು 4 ಬ್ರೆಡ್ ಆಮ್ಲೆಟನ್ನು ಯಾನು ಮಂತೊಂದೆ. ಬ್ರೆಡ್ ಆಮ್ಲೆಟ್ ಮಾತ್ರ ಮಸ್ತ್ ದಪ್ಪ ಬೈದುಂಡು. ಅಂಚನೆ ಬೇಗನೆ ಬಂಜಿಲ ಜಿಂಜುಂಡು. ಇತ್ತೆ ಬ್ರೆಡ್ ಆಮ್ಲೆಟನ್ನು ಕಟ್ ಮಂತೊಂದುಲ್ಲೆ. ನಿಕ್ಲೆಗೆ ಒಂಜಿ ವೇಳೆ ಕಟ್ ಮನ್ಪೆರ ಬೊರ್ಚಿತ್ತುಂಡ ಅಂಚನೆ ಉಪ್ಪಡು
ಯಾನ್ ಮಾತ್ರ ಕಟ್ ಮಂತೊಂದುಲ್ಲೆ. ಮಸಾಲಾ ಬ್ರೆಡ್ ಆಮ್ಲೆಟ್ ಇತ್ತೆ ರೆಡಿ ಆತುಂಡು. ಇಂಚೊಂಡು ಪಂದ್ ಕಮೆಂಟ್ ಮಂತುದು ಪನ್ಲೆ. ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪ್ಪೊಚ್ಚಿ. ಥ್ಯಾಂಕ್ ಯು.